ಹಾಕಿರ್ ಬಲ್ಬ್ ಅಂಚಿಸಿ ಬಲ್ತಾರೆ ಹಾಕುಚ್ಚಿ ಪದ್ಯ ಬನ್ನಿ ತುಳು ಪದ್ಯ ಹೆಂಗ್ ಗೊತ್ತಿಚ್ಚಿ ಡ್ಯಾನ್ಸ್ ಮಾಡ್ಬೋಡ ಡ್ಯಾನ್ಸ್ ಬನ್ನಿ ತುಳು ಹಿಂಗ್ ಐಸ್ ಕ್ರೀಮ್ ತುಳುಟೆ ನಾನು ಪೇರು ಬನ್ನಿ ಐಸ್ ಕ್ರೀಮ್ ತುಳುಟೆ ನಾನು ಪೇರು ಬನ್ನಿ ಐಸ್ ಕ್ರೀಮ್ ತುಳುಟು ದಾದ ವನಸ್ಸಿಗೆ ಮಸ್ತ್ ಬಡಾತಿ ನಿಜ ನಮ್ಮ ಸ್ಟಾರ್ಟಿಂಗ್ ಉಂಟು ತುಳು ಇಂದು ಪೂರ ಫಸ್ಟ್ ಲೈನ್ ಫಸ್ಟ್ ಕ್ಯೂ ಗಂಜಿ ನುಪ್ಪು ಬಲಸುನ ಬಾರಿ ಒಂಜಿ ಪುಣ್ಯದ ಕೆಲಸಗೆ ತುಲೆ ಈ ಗಂಜಿಗೆ ಏತ್ ಮಾಲ ಕ್ಯೂ ಉಂಡು ತುಲೆ ಒಂಜಿ ತಿಂಗಳು ತುಂಬು ವನಸ್ ಬಿಡ್ತೀರಾ ರೋನಸ್ ಮಾಡ್ತಾರೆ ಮತ್ತೊಂದು ಕುಡು ಚಟ್ನಿ ಮತ್ತೊಂದು ನುಂಗೇಲು ಮೀನ್ ಫ್ರೈ ತುಳುವೆರ್ ಕನ್ನಡಿಗರು ಕೊಂಕಣಿ ಬ್ಯಾರಿ ಓಲ್ ಮಾಡಲ ಸಪೋರ್ಟ್ ಮಾಡ್ತಾರೆ ಖುಷಿ ಅಂಡ್ ಎಸ್ಪೆಷಲಿ ಇಂದು ಫುಡ್ ನಮಕ್ ಒಂಥರ ಊರುಡು ತಿನ್ಲ ಫೀಲ್ ಬರೋದು ಇಂದು ಪೂರ ನಮ್ಮ ಸಂಸ್ಕೃತಿನೇ ಈ ಮಣ್ಣು ಒರಿಪಾಂಡ ಇಂದು ಒಂಜಿ ಸಂಘ ಒರಿಯೋಡ್ ನಾನಾತ್ Hello guys, ನಮಸ್ಕಾರ ಪೂರೈಕ್ಲಿಗಳ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್ Karavalicousinz. ಗೈಸ್ ಎಂಕ್ಲಿತ್ತೆ ಒಂಜಿ ಪ್ರೋಗ್ರಾಮ್ ಪೋಂದುಲ್ಲ ತುಳು ಪಾತೆರ್ಗ ತುಳು ಒರಿಪಾಗ ಪ್ರೋಗ್ರಾಮ್ ಆಲ್ರೆಡಿ ಲೇಟ್ ಆಂಡ್ ಎಂಕ್ಲು ಬೇಗ ಪೋಡಿತ್ತು ಪ್ರೋಗ್ರಾಮ್ ಆಲ್ರೆಡಿ ಸ್ಟಾರ್ಟ್ ಆತಂಡು ಎಂಕ್ಲು ಕೋಡೆ ಒಂಜಿ ಇವೆಂಟ್ಗೆ ಪೋದಿತ್ತ ಒಂಜಿ ಅವಾರ್ಡ್ ಶೋ ಅಂಚ ಪೋದು ಬತ್ತು ಜಪ್ಪನಾಗ ಆಡ್ದು 3 ಗಂಟೆ ಆತಂಡು ಅಂಚ ಕಾಂಡ ಲಕ್ಕೆರ ಐಜ್ ಅಂಚಿದು ಪೋಂದುಲ್ಲ ಮಸ್ತ್ ಎಕ್ಸೈಟೆಡ್ ಉಲ್ಲ ಒಂಜಿ ಫಸ್ಟ್ ಟೈಮ್ ಇಂಚಿನ ಒಂಜಿ ಪ್ರೋಗ್ರಾಮ್ ಅಟೆಂಡ್ ಮಲ್ಪುನಿ ಸೊ ತಿಂಡಿ ತಿಕ್ಕೊಂಡು ಸ್ಪೆಷಲ್ ತುಳು ನಾಡ್ತಾ ಫಸ್ಟ್ ತಿನ್ಪುರನೇ ವಿಷಯ ಗ್ರಾಮೀಣ ಕ್ರೀಡೆ ಪುರ ಉಂಡಿಯಾ ಲಗೋರಿ ಬೊಕ್ಕ ವೆಂಕಟ ಭಾई मालूम है आपको लगोरी ऐसा पत्थर में थ्रो करके बाद में भागता है बाद में आउट करने के बॉल फेंक कुछ खेला है आप आंध्रा में हाँ वो और हग्गा जग्गाटा मालूम है हग्गा जग्गाटा रस्सी दो साइड से खींचता है कौन हाँ वो है ऐसा सब खेले आज उधर तो हम लोग कबड्डी खेले और बहुत ऐसा हम लोगों का तुलुनाड का मतलब मैंगलोर का रिलेटेड बहुत गेम्स है हम लोग तो आप कुछ तुलु में बोलो जय तुलुनाडु बोलो जय तुलुनाडु ತುಳುನಾಡು ತುಳುನಾಡು ನಾಡು ನಾಡು ಮಾಡು ಮಾಡಿಂಚಿನ ನಾಡು ತುಳುನಾಡು తెలుగు తెలుగు జై తుಳುనాడు ఒక ತುಳು ఈయన తుಳು తులాగ మంతుదిಲ್ಲ ఒక వెంకట్ భాయ్ తుಳು పాతెర్లే తుಳು ఒరిపాలి yes జై ತುಳುನಾಡು ಸೊ ಗೈಸ್ ತುಲೆ ಎಂಕ್ಲು ಆನ್ ದ ವೇ ಒಂಜಿ ಗೆಸ್ಟ್ ಬರ್ತಾರೆ ಎಂಕ್ಲಿಗೆ ತುಲೆ ಒನ್ ಆ್ಯಂಡ್ ಓನ್ಲಿ ಮಿಸ್ಟರ್ ಡೊಮಿನಿಕ್ ಡಿಸೋಜಾ ಮ್ಯಾಂಗಲೂರಿಯನ್ ಬಟ್ ತುಳು ಗೊತ್ತು ಜಾರಿಗೆ ಉದರ್ಗೆ ಮಾತ್ರ ಮ್ಯಾಂಗ್ಳೂರಿಯನ್ ತುಳು ಅರ್ಥ ಆಪುಜಿ ತುಳು ಅರ್ಥ ಆಪುಂಡ ಡೊಮಿನಿಕ್ ಸರ್ ಇಜ್ಜಿಯಾ ತುಳು दादा मेरे पाते बट कुछ बोलो तुलु में जय तुಳುನಾಡು बोलो जय तुಳುನಾಡು ತುಳುನಾಡ ಮಾತ ಜನಕ್ಲಿಗೆ ನಮಸ್ಕಾರ ನಮ್ಮ ಫೈನಲಿ ರೀಚ್ ಆತ ಸ್ಪಾಟ್ ಇಲ್ಲಿ ಆಲ್ರೆಡಿ ಸ್ಟಾರ್ಟ್ ಆಗ್ತದೆ ಕಬಡ್ಡಿ ಆವೊಂದುಂಡು ಲಗೋರಿ ಆವೊಂದುಂಡು ಮಾತ ಆವೊಂದುಂಡು ಅನೌನ್ಸ್ಮೆಂಟ್ ಆವೊಂದುಂಡು ಇದೇ ಮೂಲ ಕಬಡ್ಡಿ ಆವೊಂದುಂಡು ಬೊಕ್ಕ ಮೂಲ ಲಗೋರಿ ಆವೊಂದುಂಡು ಬೊಕ್ಕ ನಮ್ಮ ಗೆಸ್ಟ್ಸ್ ಉಲ್ಲ ಮೂಲು ಕೆಲವು ಬಲೆ ಇಕ್ಕಾಗ ನಮ್ಮ ಪೂರ ನಮ್ಮ ಲಕ್ಷ್ಮಿ ಉಲ್ಲೇರು ಅಥ್ಲೀಟ್ ದಾದಾ ಉಂಟು ಎಸ್ ಆಯ್ತಾ ನಮ್ಮ ಮೇನ್ ಗೆಸ್ಟ್ ಉಲ್ಲೇರು ಮೂಲು ಹಾಯ್ Patherga Tulu Patherga Tulu Oripaga ಮತ್ತೆ ಈರು ಎಂಕ್ಲೆಟ್ ತುಂಬ ರೀಚ್ ಆಯರ ಕೋಡ್ ಎಂಕ್ಲೆಟ್ ಇತ್ತರ ಅವನು ಎಂಕ್ಲೆ 3 ಗಂಟೆ ಆಗ್ತಾನೆ ಎಂಚ ಇದು ಇರ್ನ ಸೀಕ್ರೆಟ್ ದಾದ ನಾನು ಅಬುದಾಬಿ ಬರತ್ತೀನಿ ಅಬುದಾಬಿ ಹೋಗ್ತಾರ ಮತ್ತೆ ಎಂಚ ಸೀಕ್ರೆಟ್ ದಾದ ಇಂಚ ಮನಿ ಪ್ರೇಮ್ ದಾದ ಪಾಪದ ಜನಕುಲು ಇರದೆ ನಮ್ಮ ಪ್ರೇಮ್ ದಿತ್ ರಿತು ನಮ್ಮ ಅಕಲ್ಲ ನಮ್ಮ ದೋಸ್ತ ಅನ್ನು ಅಂತ ಅಕಲ್ಲ ತಿಂಳೆ ಬರೋಡೆ ಅಪ್ಪನದು ಅಂದ ಎಂಕ್ಲು ಅಪ್ಪಗ ಎಂಕ್ಲಿಗೆ ಒಂದು ನಾಚಿಗೆ ಎಂಕ್ಲು ಅಂತ ಇನಿ ಕೋಡೆ ಲೇಟ್ ಆಂಡ ಬಂದಿನಿ ಲಕ್ಕಿನಿ ಲೇಟ್ ಪೂರ ಅಕ್ಕಿ ಲೇಟ್ ಅವ ನಿಗಲ್ ನಾ ಪ್ರಾಬ್ಲಮ್ ಆಗ್ತಾವ ಜೀವದ ನಾಚಿಕೆ ಇಕ್ಕದ ಆಲಜ್ಜಿ ಏನ ಗೊತ್ತಂಡೆ ಲೆತ್ತಿನ ಎಕ್ಕುವಂತೆ ಬೇಗ ಅವಡು ಲೇಟ್ ಅವಡು ನಮ್ಮ ಬರ್ಪತ್ತೆ ಅವೇ ಒಂಜಿ ಮರ್ಯಾದೆ ಬೇಗ ತುಳು ಅಲ್ಲಿ
ಪ್ರೇಮ್ಜಿತ್ನ ಲೆತ್ನೈಕ್ ಬತ್ ನೈಟ್ TPTO ಫಸ್ಟ್ ಟೈಮ್ ಬರೋದಿಲ್ಲ ಫಸ್ಟ್ ಟೈಮ್ ಮಧ್ಯಾಹ್ನ ಬೊಕ್ಕ ಬೇತೆ ಇವೆಂಟ್ ನಾಡಲ ಒಂಜಿ ಬತ್ತ ತಿಕ್ಕದು ಪೋಯಿಂದ ಓ ಅದು ಗೇಮ್ಸ್ ಪಾರ್ಟಿಸಿಪೇಟ್ ಮಾಡ್ತಿದ್ದಾರಾ ಗೇಮ್ಸ್ ಪಾರ್ಟಿಸಿಪೇಟ್ ಮಾಡ್ತಿದ್ದಾರೆ ಕುಲ್ಲ ದಿನ ಮಾಡ್ತೀವಿ ಓಕೆ ಎಂಜಾಯ್ ಸರ್ವೋತ್ತಮ್ ಸರ್ ಏಜ್ ಆಯ್ತು ನನ್ನ ಇನ್ನಕ್ಕೆ 45 3 ವರ್ಷ ಸುಳ್ಳು ನೀರು ಮಾಡಲಿ ಸರ್ವೋತ್ತಮ ಅದೇ ಆರ್ತ ಒಂದೇ ಅಂತ ಎಂಜಾಯ್ ಇವ್ರಿಗೆ ಎಂಜಾಯ್ ಮಂತೋಲಾರ ಒಂದು 5ನೇ ವರ್ಷ ಬರ್ಮೀಡಿಗೆ ಎಂಕ್ಲು ಫಸ್ಟ್ ಟೈಮ್ ನಾವು ಊರ್ ತಗೊಂಡು ನೆನಪಾಪುಡು ಮತ್ತ ಲಗೋರಿ ಸೈಕಲ್ ಚಕ್ರಡು ಗೇಮ್ಸ್ ಪಾರ್ಟಿಸಿಪೇಟ್ ಮಂತೋಲಾರ ಸೀನಿಯರ್ಸ್ ಅಣ್ಣ ಎಂಚಲ್ಲಾರ ನಮ್ಮ ಮೇನ್ ಆರ್ಗನೈಸರ್ ಪ್ರೇಮ್ಜಿ ಎಂಚ ಹೆಂಕ್ಲೋತ್ತೆ ಬರ್ನಾಗ ಲೇಟ್ ಹೆಂಗೆಲ್ಲ ಮೂಜೆಂಡೆ ಜೈದಿನ ಅಂದ ಇರಿಗೆ ಪ್ರಿಪರೇಷನ್ ಫಸ್ಟ್ ಟೈಮ್ ಗೈಸ್ ನಮ್ಮೊಟ್ಟಿಗೆ ಉಳ್ಳೇರು ನಮ್ಮ ದುಬೈ ಮೂರಕ್ಲ ಪರಿಚಯ ಉಂಟು ಮನ್ಮಥ ಅಣ್ಣ ಜೆಂಟಲ್ಮೆನ್ ಹ್ಯಾಂಡ್ಸಮ್ ಹಂಗ್ ನಮ್ಮ ಬಿ ಟೌನ್ ಒಂದು ಪ್ರಮೋಷನ್ ಆಗ್ಬೇಕ ಬಿ ಟೌನ್ ರೆಸ್ಟೋರೆಂಟ್ ನಮ್ಮ ಬರ್ದುಬಾಯ್ ಡುಪನಿ ಮಸ್ತ್ ಫೇಮಸ್ ಊರ್ದಕ್ಲು ಪೂರ ಅವಲು ಹೋಗೋದು ಮಸ್ತ್ ಪ್ರೀತಿ ಎದ್ಕೊಂಡು ಆ್ಯಪಲ್ಲ ಎಡ್ಡೆ ಒಂಜಿ ನಮ್ಮಲ್ಲ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಂಬಿಯನ್ಸ್ ಅವಲು ಸೂಪರ್ ಹಾಕೊಂಡು ఒక ಮೇರ್ ಹೆಡ್ ಅಲ್ತ ಮ್ಯಾನೇಜರ್ ಸೊ ಮೇರ್ನ ಒಂಜಿ ಭಯಂಕರ ಒಂಜಿ ಇದು ಅಣ್ಣ ಬೊಕ ಎಂಚಾಂಡ್ ಬರ್ಪುಜೇರು ಪೂರ ಡ್ಯೂಟಿ ಡುಪ್ಪೇರು ಇನಿ ಒಂಜಿ ಪುಣ್ಯಕ್ಕೆ ತಿಕ್ಕೇರಂಗ್ಲಿ ಪನ್ಲೆ ದಾದಾಂಡ ವಿಷಯ ತುಳು ಜನಕ್ಕೆ ಸರ್ವೇರಿಲ್ಲ ಸೊಲ್ಮೆ ಸಂದಾಯ್ತ ಮಾಡ್ತದೆ ದಿವೇಶನ್ ಬಾರಿ ಖುಷಿ ನಿಗುದು ಲೇಟ್ ಅಲ್ಲ ಬೇಗ ಶಿಶಿರಣ್ಣ ವಿರೇಕ ನಮಸ್ಕಾರ ಉಂಮೆಂಚಿ ಆಕ್ಚುಲಿ ಎಂಕ ಕೆಲಸದ ಟೈಮ್ ಪೂರ ಲೇಟ್ ಸೊ ಅದಕ್ಕೆ ಬಿಸಿ ಉಪ್ಪ ಇನ್ನೊಂಚೂರು ಬೇಗ ಶುರು ಆಗ್ಬಿಟ್ಟು ಐಕ ಬರ್ತೀನಿ ಚಲೋ ನಮ್ಮ ಜನಕ್ಕೂ ಪ್ರತಿಕ್ರಿಯೆ ಪಕ್ಕ ನಮ್ಮ ಒಂಜಿ ಮಗುಲೊಂಜಿ ಆ ಫಂಕ್ಷನ್ ಆರ್ಗನೈಸ್ ಮಾಡಿದ್ರು ತುಳು ಭಾಷೆ ಪಾತೆರ್ಗ ಒರಿಪಾಗ ಆ ಭಾಷೆಗೆ ನಮ್ಮ ಒಂಜಿ ಪ್ರೋತ್ಸಾಹ ಕೊಡ್ತಿಡ ನಮ್ಮ ನೆಕ್ಸ್ಟ್ ಜನರೇಷನ್ ಕೊರೋನಾ ನಮ್ಮಂಚು ಪ್ರೋತ್ಸಾಹ ಕೊಡ್ತೆ ಐಕ ಚಲೋ ನಮ್ಮ ಜನಕ್ಕೂ ಬರ್ತಿಕ್ಕಿರಿ ಅವ್ರು ದುಬೈ ನಮ್ಮ ತುಳುದಾಗ ತಿಕ್ಕರು ಕಮ್ಮಿ ಚಲೋ ಈ ಫಂಕ್ಷನ್ ಜಾಸ್ತಿ ತಿಕ್ಕಿರು ಜನರಲ್ಲಿ ಈ ಫಂಕ್ಷನ್ ಜಾಸ್ತಿ ತೈಕಂಜಿ ಬತ್ತೀನಿ ಎಂಕ್ಲು ಪ್ರೋಗ್ರಾಮ್ ಒಂದು 15 ವರ್ಷ ಹೆಂಗಲ್ಲ 15 ವರ್ಷ ಸ್ಟಾರ್ಟಿಂಗ್ ಇಜ್ಜಿ ನಾನು ಒಂಜಿ 3 ವರ್ಷದ ಬಕ್ಕ ಜಾಯ್ನ್ ಆಯ್ನಿ ಫಸ್ಟ್ 3 ವರ್ಷ ಇಜ್ಜಾಂಡೆ ಅದು ಖುಷಿ ಅಣ್ಣ ತೋಜ್ಪಲ ತುಳು ಲಿಪಿದ ಬುಕ್ ಮಸ್ತ್ ಖುಷಿ ಅಂಡ್ ತುಳು ನಮ್ಮ ಕೆಲವು ಜಾಗಟ್ ಪೂರ ಬರೆದಿಂದ ನಮಗೆ ಅರ್ಥ ಆಪುಜಿ ಬಟ್ ಮೂಲ ಬುಕ್ಕೇ ಒಂಜಿ ಉಂಡು ಇಂದಿತ ಬಗ್ಗೆ ಜಾಸ್ತಿ ಪಾತೆ ನಮ್ಮ ಪ್ರೇಮ್ಜಿತ್ ಕಾರಣ ಮೆಸೇಜ್ ಉಳ್ಳೇರು ಪನ್ಲೆಕ್ಕ ಇಂದಿತ ವಿಷಯದ ಯಾಪ ರಿಲೀಸ್ ಹೆಂಚಿನ ವಿಷಯ ನಮಕ್ ಪೂರ ತಿಕ್ಕುವ ಬುಕ್ಸ್ ಅಂಚ ಇದು ನಮ್ಮ ಫಸ್ಟ್ TPTO ಪಂಡ ನಮ್ಮ ಫೇಸ್ಬುಕ್ ಮಾತ್ರ ಎತ್ತ ತುಳು ಪಾತೆರ್ಗ ತುಳು ಒರಿಪಾಗ ಪಂಡದು ಒಂಜಿ ಎಲ್ಲಿ ಹುಡುಗಿ ವಿಶ್ವ ಸುವರ್ಣ ಪಂಡದು ಒಂಜಿ ಎಲ್ಲಿ ಹುಡುಗಿ ಸ್ಟಾರ್ಟ್ ಮಂತನ ಗ್ರೂಪ್ ಐಟ್ ಎಂಕಲ್ ಮುಕುಲು ಪುರ ಸೇರ್ನು ತುಳು ಪಾತೆರ್ಗ ಪಂಡ ತುಳು ಒರಿಪಾಗ ಪಂಡ ಫೇಸ್ಬುಕ್ ಗೆ ಸೀಮಿತ ಆದಿತ್ತು ಅಲ್ಪದ ಪಿದೆ ಬತ್ತದು ದಾದಾಣ ಮನ್ಪೊಡು ನಮ್ಮ ಬಜಿ ಫೇಸ್ಬುಕ್ ಗೆ ಸೀಮಿತ ಆದಿಪ್ಪೆರ ಬಲ್ಲಿ ನಮ್ಮದಾದ ದಾದಾಣ ಲಾಪ್ ನಮ್ಮ ಮನ್ಪೊಡು ಬಂತ ಹೇಳಿದದು ನಮ್ಮ ಒಂಜಿ ಸ್ಟೆಪ್ ಪಿದೆ ದೀತನ ಫಸ್ಟ್ ನಮ್ಮ ಸ್ಟೆಪ್ ಪಂಡ ಅಪ್ಪೆ ಭಾಷೆ ಬಂದು ಒಂಜಿ ತುಳು ಲಿಪಿ ಬುಕ್ ಗೊತ್ತಾಯ್ನಿ ತುಳುಕುಲ ಒಂಜಿ ಲಿಪಿ ಉಂಡು ನನ್ನ ಎಂಕ್ಲೆಗ್ಲ ಮಸ್ತ್ ರೀಸೆಂಟ್ಲಿ ಗೊತ್ತಾಯ್ನಿ ಅಂಚಾದ ನಮಕ್ ಒಂಜಿ ನಾಂಡ್ ನಮ್ಮಲ ಒಂಜಿ ತುಳು ಲಿಪಿ ನಮ್ಮ ಪೂರೇರ್ಗಲ ತೋಪಾಡು ಪಂಡದು ಅಂಚಾದ ನಮ್ಮ ಈ ಪುಸ್ತಕ ನಮ್ಮ ಮಲ್ತ ಸುಭಾಷ್ ಚಂದ್ರ ಶೆಟ್ಟಿಗಾರ್ ಬೇರೆ ತುಳು ಈ ಬುಕ್ ಒಂಜಿ ಬುಕ್ಕದ ರೂಪ ಕೊರ್ನಾರ ಕೂಡ್ಲಾಡ್ ಸೊ ಗಾಯ್ಸ್ ತುಲೆ ಸುಭಾಷ್ ಚಂದ್ರ ಶೆಟ್ಟಿಗಾರ್ ಅವರಿಗೆ ನಮ್ಮ ಚಾನಲ್ ಮುಖಾಂತರ ಥ್ಯಾಂಕ್ಸ್ ವಾನೊಂದುಲ್ಲ ಮಸ್ತ್ ಸೊಲ್ಮೇಲು ಇಂಚಿನ ಒಂಜಿ ಇನಿಷಿಯೇಟಿವ್ ದಿತ್ತಿನೇಕ್ ಮಸ್ತ್ ಖುಷಿ ಆವೊಂದುಂಡು
ಗೈಸ್ ನಮ್ಮ ಪನ್ಪನಿಕ್ಲೆಗ್ ಓಲಂಡ್ ಇರೆಗ್ ಇತ್ತೆ ಖಾಲಿ ಆತನ ಅದ ಬುಕ್ಸ್ ಖಾಲಿ ಆತ ನೆಕ್ಸ್ಟ್ ರಿಲೀಸ್ ಆನಾಗ ದಯಮಂತದು ದೆತ್ತೋ ನೋಡಿ ಊರುಡು ಲಗೋರಿಗೆ ಹೋಗ್ಬೋದು ನೆನಪುಂಡ ಇತ್ತು ತೂಲೆ ಒಲುವ ಆಸೆ ಆಗ್ಬಿಡು ದುಬೈಡ್ ಏರ್ಲ ಲಗೋರಿ ದುಬ್ಬಿನಿ ಅಂತ ತುತ್ತಿ ಊರುಡು ಗೊಬ್ಬಿಜ ಲಗೋರಿ ತೂಲೆ ಐತೆ ಗೊಬ್ಬರು ಮೂಲಿತ್ತೆ ಸೇರ್ರಿ ಹಾಕುನಿವಲ್ಲ ಈಗ ತೂಲೆ ಲಗೋರಿಗೆ ಬಂದು ಪೂರ ಎಸ್ ನಮಸ್ಕಾರ ಉಲ್ಲಾರ ಲಗೋರಿ ಕಬಡ್ಡಿ ವಿನ್ನಾಂಡ ಕಂಗ್ರಾಚುಲೇಷನ್ಸ್ ಕಬಡ್ಡಿ ವಿನ್ ಆಯ್ರು ಇಲ್ಲ ಪೋದಾರು ಜಗದೀಶ್ ಎಸ್ ಇತ್ತ ಲಡಾಯಿ ಪೂರ ಆಯ್ರುಂಡು ಲಗೋರಿ ಕೆಲವು ಲಡಾಯಿ ಹಾಪುಂಡು ನಮ್ಮ ಕರ್ನಾಟಕ ಸಂಘದ ಮೇನ್ ಜನ ಮೇರ್ಲ ಕುಂಬಿಜಾರ ಸೇರ್ದದು ಅಲ್ಲ ಆಯ್ ಶಾಬಾಸ್ ಅವ ಹಾಕ್ಯಾರ ಬಲ್ಬ್ ಅಂಚಿಸಿ ಬಲ್ತಾರೆ ಹಾಕುಚ್ಚಿ ಟೈಮ್ ವೇಸ್ಟ್ ಇದು ಪೂರ ಗೇಮ್ ಟೈಮ್ ವೇಸ್ಟ್ ಅದ ಗೊಬ್ಬಿಗೆ ಟೈಮ್ ವೇಸ್ಟ್ ಮಾಡ್ತೊಳ್ಳಿ ಪೂರ ಹಾಕ್ಲಿ ದಕ್ಲಿ ಔಟ್ ಯಾರು ಔಟ್ ಏನು ಗೊತ್ತಿದ್ಯಾ ಔಟ ಯಾರು ಆಂಡ ಗೊಬ್ಬುದು ಉಲ್ಲಾರ ಸೋತೊಂದುಲ್ಲಾರ ವಿನ್ನ ಒಂದುಲ್ಲಾರ ವಿನ್ನ ಒಂದುಲ್ಲ ಅಕ್ಲು ಬೋಬಿ ಆಡೊಂದುಲ್ಲೇರು ರಡ್ ಸೈಡ್ లో విన్నా ఓకే గ్రేట్ ఖుషి అన్నస్ ఉల్లా టీం గొప్పొందుల్లారా గొప్పొందుల్లా లగోరి పెట్టికి జన పోడిన పనిలే పెట్టికి జన పోడిన పనిలే అంటే పోడా జನ ఇజ్జత ಹೊಡ್ತೇತ ನಿಖಿಲ ವಿನ್ನ ಒಂದುಂಡಾ ಅಂಚೆ ಏನು ಜೋಶ್ ಅಂತ ಜಾಸ್ತಿ ಏರ್ ಮೇರಾ ಬಂದ ಅಂಚ ಆರು ಉರುಡುಲೆ ಏ ಈರು ಓಲ್ ಮಾರೆ ಮಾಯ ಏರು ಜೀವ ಬುಕ್ ಯಾನ್ ಆರ್ಜೆ ಮುಲ್ತ ಕ್ಯಾಪ್ಟನ್ ಯಾನ್ ಇಂದೆ ರೆಫ್ರಿದೇನಿ ನಾನು ಅಂದ ಇನ್ನ ಬೇರೆ ಟೀಮ್ ಉಡ್ಲ ಮಲ್ಲ ಅಂದ ಸೇರೋ ಇದಕ್ಕೆ ಸೇರೋಲಿ ಒಳ್ಳೆ ಸೇರು ಪಾರ್ಟಿಸಿಪೇಟ್ ಮಾಡ್ತಾರ ದಾದಾಂಡ ಇಟ್ಟಾಂಡ ಒಯ್ಟ್ ಲಗೋರಿ ಉಪ್ಪಾರ ವಿನ್ನಾಯರ ಸೋತಾರ ಅವನಿಗೆ ಪೋಂಡೆ ಅಂಚೆ ಡಲ್ಲು ಪುನೀರ್ ಇತ್ತಂಜನ ರೇಸ್ ಉಂಡಿಗೆ ಬೊಕ ಅಗ್ಗ ಜಗತಾಗೆ ತೂಕ ವಿನ್ನಾಪರ ಜೋಶ್ ಆಯ್ದಿಲ್ಲ ಅಣ್ಣ ಬಂದಿ ದಾದಾ ಪಾರ್ಟಿಸಿಪೇಟ್ ಮಾಡ್ತಾರೆ ತುಳು ಪಾತ್ರೆ ತುಳು ಒರಿಪ ದಾದಾ ತುಳು ಬನ್ಲಿ ಪದ್ಯ ಬನ್ಲಿ ತುಳು ಪದ್ಯ ಹೆಂಗ್ ಗೊತ್ತಿಜಿ ಡ್ಯಾನ್ಸ್ ಮಾಡ್ಬೋಡ ಅಪ್ಪ ದಾದಾ ಬನ್ಲಿ ತುಳು ಗೊಪ್ಪುದು ಗೊತ್ತೀನಿ ವಿನ್ನಾಯರ ಸೋತಾರ ಜೋಶ್ ಕಮ್ಮಿ ಟೀಮ್ ಊರ ಒಂಚೂರು ಲೆವೆಲ್ ಅನ್ಪೇರ್ ಅಂತ ಕಷ್ಟ ಉಂಟು ಅವರ ಒಂದ್ ಸೈಡ್ ಹಾಕೊಂಡು ಒಂಚೂರು ಅರ್ಥ ಮಂತದ್ದು ಪನಿ ಇತ್ತು ಸೋಲ್ಪ ಉಡ್ಲ ಲೈಟ್ ಅದು ಸೋಲ್ತದೆ ಇದು ಅಂಚ ಉಂಡ ಸ್ಟ್ರಾಂಗ್ ಉಂಡ ಗ್ರೀನ್ ಇಂಕ್ಲು ಸ್ಟ್ರಾಂಗ್ ಉಂಟು ಪೂರ ರೆಡ್ ಏಟ್ಲ ವಿನ್ ಆದುಂಡು ಫೈನಲ್ ಖುಷಿ ಉಂಟು ಓಕೆ ಆಲ್ ದ ವೆರಿ ಬೆಸ್ಟ್ ಬ್ಲೂ ವೈಟ್ ಅಪ್ಪ ನಿಕ್ಲಿತ ವಾಪಸ್ ರೆಡಿ ಆಗ ಮಸ್ತ್ ವೈಟ್ ವಿನ್ನಾಂಡ ಬ್ಲೂ ರೆಡ್ ಏಟ್ಲ ಸೆಕೆಂಡ್ ಬರ್ತದೆ ಇದು ಉಂತುದುಲ್ಲ ರೆಕಾರ್ಡ್ ಅಲ್ಲ ಪಾರ್ಟಿಸಿಪೇಟ್ ಮಾಡ್ಬೋದಾರ ಗೇಮ್ಸ್ ಪಾರ್ಟಿಸಿಪೇಟ್ ಎಂಕುಲ್ ದುಮ್ಮು ಮಲ್ದ ಇತ್ತ ಏನೇ ಗೊತ್ತಾರೆ ಹೊಸ ಜನಕುಲ್ಲು ಲೇರು ಹೊಸ ಜೋಕ್ಲು ಲೇರು ನಮ್ಮನೆ ಎದುರು ಪೋಂಡ ಅಗಲಿಗೆ ಚಾನ್ಸ್ ಕೊರ್ಪಿನ ನೆನಪಾಪು ನೆಕ್ಸ್ಟ್ ಮಸ್ತ್ ಎಂಕುಲ್ ಗುಬ್ಬು ದಿನ ಮೂಲು ಮುಗುಲು ಎನ್ನರ್ ಹೆಜ್ಜಿ ಅಂಚಿನ ಎಂಕುಲ್ ಗುಬ್ಬು ಅಂತ ಕುಟ್ಟಿದ ಎಣ್ಣೆ ಆವಾಡು ಕಬಡ್ಡಿ ಆವಾಡು ಬೊಕ್ಕೆಂಚಿನ ಒಂಜಿ ಪೊಯ್ಯೋಡು ಗೊಬ್ಬನ ಉಂಡ ತೆಂಚ ಪಾಡ್ದು ಅಂಚಿನ ಮಸ್ತ್ ಟೈಪ್ ಎಂಕುಲ್ ಗುಬ್ಬುದ ಅಂಟ್ಲ ನಮ್ಮನೆ ಎದುರು ಪೋಂಡ ಉಂಡೈನಿ ಅವನು ಮಿಸ್ ಆವೊಂದುಂಡು ಗುಟ್ಟಿದ ಅವು ಗೊತ್ತು ಅವುದೇ ಗೊತ್ತುಂಡೆ ಅವಂತ ಡೇಂಜರ್ ತಂದು ಬಂದಾಗ ಮಂಡೆ ಮೀನು ಹೊಟ್ಟೆ ಅಂಡ ಬೊಕ್ಕ ನಮ್ಮನೆ ಉಲಾಯ್ ಪೋಡ ಹಾಪುಂಡ ಬೇತಕಲ್ಲಾಂಡ ಬೊಕ್ಕ ಪನ್ಪನಿ ಬರ್ತಿ ಅಂದ್ ಅಂಡ್ಲ ಮೊಗಲ ಜಡ್ಡೆ ಮಲ್ತಂದುಲ್ಲೇರು ತುಳು ಪಾತೆರ್ಗ ತುಳು ಒರಿಪಾಗ ಒಂಜಿ ಕ್ಯಾಮರಾ ಒಂಜಿ ತಿರ್ಗಾಲೆಗೆ ತುಲೆಗೆ ಬಾರಿ ಖುಷಿ ಆಪುಂಡು ತುಲೆಗೆ ಜನ ಇತ್ತು ಜನ ಒಂಜಿ ತುಳು ತಗಲೇನು ಒಂಜಿ ಒಟ್ಟು ಮಲ್ಪನ್ ಬಂದಾಗ ಒಂಜಿ ಎಲ್ಲಿಯ ಬೇಲೆ ಒಂಜಿ ಮಲ್ಲ ಬೇಲೆ ಆಂಡಲ ತುಲೆ ಈತೊಂಜಿ ಜನಕ್ಕಲು ಸೇರ್ದೇರು ಒಂಜಿ ತೂವನ ಬಾರಿ ಖುಷಿ ಆಪುಂಡು ಪನ್ನಾಗ ನಮ್ಮ ಮಗಲು ಪಂದೆ Come on. Slowly and pole, complete ball play. Slowly and complete ball play. Come on, complete ball play.
ಪೂರ ಲಕ್ಕ ಅಂದು ಮಾರ ಪೂರ ಇತ್ತ ಈ ಏಜ್ ಪೂರ ಪೂರ ಲಕ್ಕ ಅಂದು. ಓಕೆ ಗಾಯ್ಸ್, ಆಲ್ ದ ಬೆಸ್ಟ್, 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 ಆಲ್ ದ ಬೆಸ್ಟ್. ಕಂಪ್ಲೀಟ್ ಮಾಲ್ ಪ್ಲೇ. ಆಲ್ ದ ಬೆಸ್ಟ್, ಆಲ್ ದ ಬೆಸ್ಟ್, ಆಲ್ ದ ಬೆಸ್ಟ್, ಆಲ್ ದ ಬೆಸ್ಟ್. ಓ ಥ್ಯಾಂಕ್ ಯು. ಪಾರ್ಟಿಸಿಪೇಟ್ ಮಾಡ್ಬಿದ್ದಾರಾ? ಎಂಕಲ ಟೀಮ್ ಗೊಬ್ಬಂದು ಈರ ಪಾರ್ಟಿಸಿಪೇಟ್ ಮಾಡ್ಬಿದ್ದಾರಾ? ಜನ ಜಾಸ್ತಿ ಅಂಡಿ ಮಲ್ಪಲೆ ಲಗೋರಿ ಫೈನಲ್ ಉಂಡಿತ್ತೆ ಆನ್ಲೈಟ್. ಓಕೆ, ಈರ ಪಾರ್ಟಿಸಿಪೇಟ್ ಮಾಡ್ಬಿದ್ದಾರಾ? ಅವಿಂಚಿನ ಸೆಟ್ಟಿಂಗ್ ಅಂತ ಹೇಳಿ. ಈರ ಗ್ರೀನ್ ಓ ಗ್ರೀನ್ ಟಾಪ್ ಹುಡುಗಿ ನಿಖಿಲ ಅಂದ ಪಾರ್ಟಿಸಿಪೇಟ್ ಮಾಡ್ಬಿದ್ದಾರಾ? ನಿಖಿಲ ಇಜ್ಜ ದಾನೆ ಬೇತೆ ಕಬಡ್ಡಿ ಕಬಡ್ಡಿ ಉಂಟಾ? ನಿಖಿಲ ಕಬಡ್ಡಿಲ ಉಂಟು. ಯಸ್, ಸೂಪರ್. ಸಪೋರ್ಟ್ ಮಾಡ್ಪ್ಲಾ. ಜೋಶ್ ಜೋಶ್. ಕಮಾನ್. Yes, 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 yes. Yes, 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 yes. Yes, come on. ಆರ್ಗನೈಸರ್ ಟೀಮ್ ಪೂರ ಕಡೆ ತುಂಬು ಪೇರು ಪೂರ ಸಪೋರ್ಟ್ ಮಾಡ್ಪಾರ. ಗ್ರೇಟ್, ಆಲ್ ದ ಬೆಸ್ಟ್. ಸ್ಟಾರ್ಟ್ ಆಗೋದು. ಒಂಜಿ ರಡ್ಡು ಫಸ್ಟ್ ಸೆಕೆಂಡ್ ರಡ್ಲ ನಮ್ಮ ಅಂಚಿನ ರಡ್ಡು ನಮ್ಮ ಮಾತ ವೈಟ್ ಉಂಡವನು ವೈಟ್ ತಗೊಂಡು 4 ಜನ ಪುನಃ ನಮ್ಮನೆ ಕೈ ನಮ್ಮನೆ ಕೈ ನಮ್ಮನೆ ನರಟು ಉಂಟಾರೆ ಮರ್ಯಾದೆ ಪರ್ಚೆ ಆಲ್ ದ ಬೆಸ್ಟ್. ವೈಟ್ ನಮ್ಮನೆ ಶಾಂತ ಓಂಡಿ ಪೂರ ವೈಟ್ ಐಕ್ಯ ತೆಂಗಲ್ ವೈಟ್ ಇದೆ ತಂದಿನಿ ಮನಸ್ಸು ವೈಟ್ ಮನಸ್ಸು ವೈಟ್ ಎನ್ನನೆ ಸೂಪರ್. ಕಮೆಂಟ್ಸ್ ಇಡ ಬನ್ಲೆ ಏರ್ ಮಾತ ವೈಟ್ ಆಗ್ತವನ್ ಪ್ರವೀಣ್ ಚಿರ್ಲಾಲ್ ವೈಟ್ ಮನಸ್ಸುದಾರ ವೈಟ್ ಮನಸ್ಸು ವೈಟ್ ಇನ್ನೊಂದು ಟ್ರಿಕ್ ನಿಂಗೆ ಗೊತ್ತಂಡು. ಇನ್ನು ಯಕ್ಷಗಾನದನ್ನೇ ಟ್ರಿಕ್. ಇನ್ನು ಯಕ್ಷಗಾನದ ಟ್ರಿಕ್. ಕ್ಲೀನ್ ವಿನ್. ಓಕೆ, ವಿನ್ ಆಯ್ತು. ಬಟ್ ರಿಯಲಿ ಗ್ರೇಟ್ ಪಾರ್ಟಿಸಿಪೇಟ್ ಮಾಡ್ತೀರಿ. ಗೋಣಿ ಚೀಲ ಓಟ ಪೂರಕ್ಲು ಬಲಿಪಿರ ಪಾರ್ಟಿಸಿಪೇಟ್ ಮಾಡ್ತಾರೆ. ಕಂಗ್ರಾಚುಲೇಷನ್. ಕವಿತಾ ಡಿ ವೈರಸ್ ಗೈಸ್, ಡಿ ವೈರಸ್. ಇಲ್ಲಿ ಕರಾವಳಿ ಕಸಿನ್ಸ್ ಕಂಡಪಟ್ಟ ಫಾಲೋವರ್ ತಿಕ್ಕಿರ ಪೂರ ಊರ್ದಾಗ ಪೂರ ಕಡೆ ಫಾಲೋ ಮಾಡ್ಬಲಿ ಅವು ಬಿಡ್ಲಿ. ಈ ರೀತಿ ವಿಷಯ ತುಳು ಪಾತಿರ್ಲೆ ಬಣ್ಣ ತುಳು ದಾಳ ಪಾತಿರ್ಲೆ ಇಂಗ್ಲಿಷ್ ಒಂದು ಪದ್ಯ ಮೇರೆಗೆ ಇದು ಯಾನ್ ಯೋಚನೆ ಮಾಡ್ತಾ ಇದ್ದೆ. ಇರಗೆ ಕ್ವಶನ್ ಏನು ಯಾನಿತ್ತೆ ಮೇರೆ ಕ್ವಶನ್ ಬನ್ನು ತುಳು ತುಳು ಬರ್ಪಣದ ತುಳು ಇನ್ಸ್ಟಾಗ್ರಾಮ್ ದ ಸೂಪರ್ ಸ್ಟಾರ್ ಮೇರೆಗೆ ಏನು ನೀರು ಬನ್ನಿ ತುಳುಟು ಹಿಂಗೆ ಐಸ್ ಕ್ರೀಮ್ ತುಳುಟೆ ನಾನು ಪೇರು ಬನ್ನಿ ಐಸ್ ಕ್ರೀಮ್ ತುಳುಟೆ ನಾನು ಪೇರು ಬನ್ನಿ మీరు రెడీ అది మళ్ళీ చాలు ఐస్ క్రీమ్ తులుటే నేను పేరు పల్లె పల్లె ఐస్ క్రీమ్ ఐస్ క్రీమ్ పని మరి ఐస్ క్రీమ్ తీరు తులుటు బనోడు తులువది ఇంగ్లీష్ బనోడు ప్రిపేర్ అవును ಮಂಜುಗಡ್ಡೆಯ ಆಕ್ಟಿಂಗ್ ಮಾಡ್ತಿ ಪೂರ ರೆಡಿ ಆದ ಬರ್ತೀನಿ ಪೂರ ರೆಡಿ ಆದ ತುಳುಟು ಬರೋಡು ಐಸ್ ಕ್ರೀಮ್ ತುಳುಟೆ ನಾನು ಬೇರೆ ಬನ್ನಿ ಐಸ್ ಕ್ರೀಮ್ ಮಂಜುಗಡ್ಡೆ ಬಂದ್ಬಿಟ್ಟು ಅಂಗಡಿ ಬಂದು ಮಂಜುಗಡ್ಡೆ ಕ್ರೀಮ್ ಪಂಡ ಒಂದು ಕೊರ್ಪೇರು ದಾದ ಪನ್ಲೆ ಇರ್ತುಕ ಯಾನ್ ಪಂಡ ಅವು ಪಂಡ್ರೆ ಇಜ್ಜಿ ಗೊತ್ತಿಜ್ಜಿ ಆತ್ಮೇಲೆ ರಿವಲ್ ಕೇನೋಮಲ್ಲಿ ಇರು ಪೂರಗಳ್ದ ಐಸ್ ಕ್ರೀಮ್ ತುಳುಟೆ ನಾನು ಬಿಗೆ ನಾಡು ಆಕ್ಟಿಂಗ್ ಮಲ್ಪಲೆ ಶಿವಣ್ಣ ಆಕ್ಟಿಂಗ್ ಮಾಡ್ತಾರೆ ಪೂರ ರೆಡಿ ಆದ ಗೊತ್ತಿ ಪನ್ಲೆ ಒಂದು ಐಕ್ ಸಿಮಾ ಕಟ್ಟದಿನ ಕ್ರೀಮ್ ಅಂಗಡಿ ಸಿಮಾ ಕಟ್ಟದಿನ ಕ್ರೀಮ್ ಮಾಡು ಕೊರ್ಪೇರು ನೋಡಿ ತುಳುಟು ಅಂಚೆ ಬರ್ಪಿನಿ ತುಳುಟಿ ರಂಚ ಪಂಡ ಶಾಪ ಬೋತ್ಗೆ ಏನ ಕೊರಡು ಐಸ್ ಕ್ರೀಮ್ ವಿಷಯದಾದ ಗೊತ್ತುಂಟ ಎಂಕೆಲ್ಲ ಗೊತ್ತಿಜ್ಜಿ ಐಸ್ ಕ್ರೀಮ್ ತುಳುಟು ದಾದ ದೇವರನಾಜ್ ದೇವರನಾಜ್ ಏರ್ ಬಂದ್ ಪೇರ್ ಬೊಕ್ಕ ಮುಗಿಂಡವು ಅವು ಕ್ವಶನ್ ಬೆಲ್ಲ ಕೇಳಿ ಐಸ್ ಕ್ರೀಮ್ ಮೇರ್ ಬಂದ್
ಮೇರ್ಬಾನ್ ಬೇರೆ ಐಸ್ ಕ್ರೀಮ್ ತುಳುಟು ಕನ್ನಡ ಗೊತ್ತು ಜನ ಆನ್ಸರ್ ಕೆಮ್ಮೆ ಬನ್ನಿ ಕೇರ್ಪೇರಿ ಸೇಮ್ ಕ್ವಶನ್ ತಿಳ್ಬಂడి ನಾಳೆ ಆನ್ಸರ್ ಬಕ್ಕ ಬಂತೆ ಓಕೆ ಆ ಕೆನ್ಗ ಇತ್ತೆ ತುಳುಟು ದಾದ ಒಂದು ಕಾಮಿಡಿ ಅಥವಾ ಸಿಂಗ್ ಮಾಡ್ಕೊಡಿ ಡ್ಯಾನ್ಸ್ ಮಾಡ್ಕೊಡು ಒಲ್ಪ್ಲಿ ಹೆಂಗ ಅಜ್ಜ ಬಂಡ್ರ ಡ್ಯಾನ್ಸ್ ಮಾಡಿ ಅಂಡ್ ಆಲ್ ದ ಬೆಸ್ಟ್ ಎಂಕ್ಲು ಬಂತು ನೀರು ಬನ್ನಿಲ್ಲ ರೀರಿಗೆ ವಿನ್ ಆಪರಾತ ವಿನ್ ಆಡು ಇತ್ತೆ ವಿನ್ ಆಡು ಫಸ್ಟ್ ಏರು ಫಸ್ಟ್ ಬರ್ಪರ ಫಸ್ಟ್ ಬೈಜಿನ ತೊಂದರೆ ಕಂಪ್ಲೀಟ್ ಮಾಡ್ಕೊಡು ಪೂರಕ್ಲು ಕಂಪ್ಲೀಟ್ ಮಾಡ್ಕೊಡು ಫಸ್ಟ್ ಬೈಜಿನ ತೊಂದರೆ ಪೂರಕ್ಲು ಎಫರ್ಟ್ ಮಾಡ್ಲೆ ಓಕೆ ಆರ್ ಯು ರೆಡಿ ಫಸ್ಟ್ ಸೆಕೆಂಡ್ ಫಸ್ಟ್ ವರ್ಡ್ ಗ್ರೇಟ್ ದಟ್ಸ್ ಎನರ್ಜಿ ಆಲ್ ದ ವೆರಿ ಬೆಸ್ಟ್ ಕಂಪ್ಲೀಟ್ ಮಾಡ್ಪ್ಲೆ ತುಳು ಬರ್ಪುಂಡ ದಾದಣ್ಣ ಪನ್ಲೆ ತುಳುಟು ತುಳು ಪಾತೆರ್ಗ ಜೈ ತುಳುನಾಡು ಜೈ ತುಳುನಾಡು ಗುಡ್ ಜೈ ತುಳುನಾಡು ಜೈ ತುಳುನಾಡು ಗುಡ್ ಜೈ ತುಳುನಾಡು ತುಳು ಬರ್ಪುಂಡ Come on. ಸನ್ಮಾನ ಮಾಡ್ಕೊಂಡಿಲ್ಲ ಗೆಲ್ಲಿಯ ಮಟ್ಟದ ಕಾರ್ಯಕ್ರಮ ದಯಮಾಡ್ತದೆ ಒಂದು 15 ನಿಮಿಷ ಎಲ್ಲಿಗೆ ಸಹಕರಿಸಲು ಬಂದು ಕೇಳೋದಿಲ್ಲ. ವನಸಿಗೆ ರೆಡಿ ಒಂದು ಟ್ರೆಡಿಷನಲ್ ಒಂದು ಲಂಚ್ ತುಳುನಾಡು ಹೆಂಚಿನ ತೂಕ ಬಟ್ ಐದು ದುಮ್ಮು ಉಂಟು ಅದು ಕ್ಯೂ ತುಲಿ ವನಸಿಗೆ ಮಸ್ತ್ ಬಡಾತೀನಿ ಜನ ಸ್ಟಾರ್ಟಿಂಗ್ ಉಂಟು ತುಲಿ ಇನ್ನು ಪೂರ ಫಸ್ಟ್ ಲೈನ್ ಫಸ್ಟ್ ಕ್ಯೂ ವನಸಿಗೆ ಮಸ್ತ್ ಬಡಾದಿಲ್ಲ ಅದೇ ಬಡಾದು ಗೊಬ್ಬುದು ಬರ್ತೀನಿ ಇಂಚ ನಮ್ಮ ಎಣ್ಣೆಲಕ್ಕ ವನಸಿಗೆ ನಮ್ಮ ಪಂಚಾಯತ್ ಅಂದ್ಗೆ ಗೊಬ್ಬುದು ಬರ್ತೀನಿ ಆಗ್ಲು ವನಸಿಗೆ ನಮ್ಮ ಬಡ ಒಂದುಂಡ ಐಕೆ ಫಸ್ಟ್ ಕ್ಯೂಡು ಅದೇ ಕ್ಯೂಟ್ ಫಸ್ಟ್ ಉಲ್ಲಾರು ಪೂರ ಮಸ್ತ್ ಬಡ ಗೊಬ್ಬುದು ಬಡ ಇನಿ ವನಸ್ಸಿಗೆ ತುಲೆ ಕ್ಯೂ ಬಲಗಿದ್ದೀರ ಆಮೇಲೆ ಇಮೇಟ್ಲ ಒಳ್ಳೆಯದು ಇಮೇಟ್ ಒಂಜಿ ಕ್ಯೂ ಮಾತ್ರ ಅತ್ತವ ಕುಡಂಜಿ ಕ್ಯೂ ಉಂಡು ಮೂಲ ಫಸ್ಟಿಗೆ ಒಳ್ಳೆಯರು ಇಂದು ಆ ಕ್ಯೂ ಅವಲೊಂಜಿ ಉಂಡತ್ತ ಕ್ಯೂ ಇಂದ ನೀರು ಫಸ್ಟ್ ಬಾರಿ ಬಡ ಒಂದು ಉಂಡತ್ತೆ ವೆಜ್ ಇರು ಈರ ನಾನು ತೋಜಿ ವೆಜ್ ತಿನ್ಪುಲಾಗ ಇಜ್ಜಿ ಅದು ಇತ್ತೆ ವೆಜ್ ಪಂಡ ಪೂರ ಕಮ್ಮಿ ಆಪುಡು ಜನಕ್ಲು ಇತ್ತೆ ತುಲೆ ಮಸ್ತ್ ಬಡಾದುಲ್ಲ ಎಂಕ್ಲ ಬಡಾದುಂಡು ಬಟ್ ತುಲೆ ಇದು ವೀರ ಧೈರ್ಯ ಇದೀವ ಅನ್ಫಾಲೋ ಮಾಡ್ತಾರೆ ಕರಾವಳಿ ಕಜಿನ್ಗೆ ತುಳು ಪಾತೆರ್ಲೆ ತುಳು ಒರಿಪಲೆ ಎಂಕುಲು ಕಾಣಿಡ್ ಬೈದ ಇತ್ತೆ ವನಸಿಗೆ ಇತ್ತೆ ಬತ್ತೀನಿ ಜನ ಬೇರೆ ಮೊನ್ನೆ ನೋಟ್ ಮಾಡ್ಬಿಡ ಇತ್ತೆ ಬತ್ತೀನಿ ಆತೀರ ವನಸಿಗೆ ಹೈಲೈಟ್ ಮಾಡ್ಕೊಡ ವೀರ್ನ ವಿಡಿಯೋ ಬಂದಾಗ ಎಂಕಲ್ ಮಿತ್ತು ಪೂರ ತೆನೆಸಿದ ಪೂರ ಪಾಡ ಪಂಡ ವನಸ್ ಮಾಡ್ಬಿಡ ಗಂಜಿ ಮೇನ್ ಡಿಶ್ ಬಳಸೊಂದುಲ್ಲ ಗಂಜಿ ನುಪ್ಪು ಬಳಸೋಣ ಬಾರಿ ಪುಣ್ಯದ ಕೆಲಸಕ್ಕೆ ತುಲೆ ಈತ ಗಂಜಿಗೆ ಏತ್ ಮಲ್ಲ ಕ್ಯೂ ಉಂಡು ತುಲೆ ಏತ್ ಮಲ್ಲ ಕ್ಯೂ ಅಣ್ಣ ಬೇತದಾದ ಉಂಡು ಅಣ್ಣ ಕಡ್ಲೆ ಬಲಿ ಯಾರು ಬೊಕ್ಕ ನುಂಗೇಲು ದಾದವ್ ನುಂಗೆ ಇದು ಮೀನು
నీకు నమ్మదాన అనిపారు ఒక ఇందు చట్నీ ಹೋಯ್ತಾ ಕುಡುತ್ತ ಚಟ್ನಿ ಒಕ್ಕ ಮೂಲು ಬಲ್ಲ ఒక ఇందు దాదాపు తల్లి ನಮ್ಮ ಕುಕ್ಕುದ ಕಡ್ಲೆ ಮನೇಲಿ ಗಂಜಿ ಬಾರ್ದು ಮಾತ ಒಂಜಿ ತುಳು ಅನ್ನಕ್ಲು ತೂಲ ಒಂಜಿ ಬಡ ಅದು ಪೂರ ಗೇಮ್ಸ್ ಗೊಬ್ಬುದು ಪೂರ ಬತ್ತದು ಕಿ ಉಂತುದೇರು ಅಟ್ ಕೆಲವು ಜನ ಒಪ್ಪರು ತುಳು ಒನಸದ ಅವೇ ಟೈಮ್ ಇರೆ ಪಂಡರದ ಒನಸದ ಟೈಮ್ಗೆ ಒಂದು ಎಂಟ್ರಿ ಐನಿ ಪಂಡ ಚೆನ್ನಾಗಿದೆ ಇನ್ಸ್ಟಾಗ್ರಾಮ್ ಸೂಪರ್ ಸ್ಟಾರ್ ಫಾಲೋ ಮಾಡ್ತಾರೆ ಡಿ ವೈರಸ್ ఒక మేర్ల అంచెజి తోదు పోందులు ప్లేట్ దంజిదే పోడా కాన్సంట్రేషన్ ఎంకల్ ఈರೋ అనಸದ ಮಿತ್ತು ಕಾನ್ಸಂಟ್ರೇಷನ್ ಸ್ವಾತಿಲ್ಲ ತೂಕ ಏತು ಅನಸದೆ ತೊಂದರೆ ಎತ್ತು ಒಳ್ಳೆ ಅಲ್ಲ ಓಕೆ ನಮ್ಮೈತೆ ಸುಕನ್ಯನ ಟೀಮ್ ಪೋಂದಿಲ್ಲ ಮೇರ್ನ ಟೀಮ್ ನ ಬದರದೆ ಬಾರ್ಕೂರ್ ಗ್ರೀನ್ ಟೀಮ್ ಬಲೆ ಬಲೆ ಅನಸದ ಅಂಚ ನಮ್ಮ ಪೂರ ಸುಕನ್ಯನ ಟೀಮ್ ಸೇರೊಂದು ಲೇಯರ್ ಯಾನ್ ಡಿ ವೈರಸ್ ಶಿವು ಸ್ವಾತಿ ఒక సుమీలోబో ఒక పాతు ఓకే సో అంచ అయితే ఆర్న టీం వీక్ అప్పుడు నాన్న ఇరవై వీక్ ముఖ్యంగా ನಾನು ಲಗಡೆ ಮಲ್ಪೆರ್ನೆ ಮಾಡ್ತೀನಿ ಓಕೆ ಕ್ಯಾಮೆರಾ ಕಟ್ ಮಾಡಿ ಜಿ ಬಲ್ಲರಜಿ ಮೇರ್ ಸ್ಪೆಷಲ್ ಇಂಟ್ರೊಡಕ್ಷನ್ ಅಲ್ಲು ಕೆಎಫ್ಸಿ ಮೇರ್ ಕರೆಕ್ಟ್ ವನಸ್ಸಿಗೆ ಕರೆಕ್ಟ್ ವನಸ್ಸಿಗೆ ಕರೆಕ್ಟ್ ವನಸ್ಸಿಗೆ ಅನ್ನಗಂಟ್ರ ಕಡ್ಲೆ ಬಲ್ಲೇರ್ ಮಾರ್ಸೋಕೊಂಡಿ ಕಡ್ಲೆ ಬಲ್ಲೇರ್ ಅವರ ತಿಂಡ ಕೂಡ ತಿನ್ಕಂದ ಮಕ್ಕೊಂದು ಕುಡು ಚಟ್ನಿ ಮಕ್ಕೊಂದು ನುಂಗೇಲು ಮೀನ್ ಫ್ರೈ ಏನು ಪಂದಲ್ಲಿ ತಿನ್ಲೇ ಅದಲ್ಲೇ ಒಂದು ಪ್ಲೇಟ್ ಬರ್ ತೋಚ್ಪಾಲೆ ಗಂಜಿಗೆ ದಾದ ತೋಚ್ಪಾಲೆ ಇಜ್ಜಿನ ಕೋಡೆಲ್ಲ ಕೊಂಚ ಚಾನ್ಸ್ ಸಿಕ್ಕುದು ಅದನ್ನು ಎಂಚ ಸೂಪರ್ ಎಂಚಿನ ಇಷ್ಟ ಮೀನ್ ಕಡ್ಲೆ ಬೇಳೆ ಕಡ ಒಂದುಂಡು ವನಸ ಎಂಚ ಉಂಡು ಮಣದ ಬಾರಿ ಉರ್ದ ಇಂದು ಗಂಜಿಲ ಬೊಕ್ಕ ಚಟ್ನಿ ಬೊಕ್ಕ ಬಾರಿ ಶೋಕುಂಡು ಬಾರಿ ಚಟ್ನಿ ಮಸ್ತ್ ಖುಷಿ ಆಪುಂಡು ಮಸ್ತ್ ಜನ ಒಳ್ಳೆ ಕಂಡಿ ತುಳಿಯೋರು ಬರ್ತದೆ ಮುಲ್ಪ ಎಂತದು ಎಡ್ಡ ಪ್ರೋಗ್ರಾಮ್ ಫಸ್ಟ್ ಟೈಮ್ ಬರ್ತೀನಿ ನೀರು ಬರೋದು ಪೋರ್ ಮೇ ಈಜಿ ಎಂದು ಫಸ್ಟ್ ಬರ್ತೀನಿ ಫಸ್ಟ್ ಟೈಮ್ ಬರ್ತೀನಿ ಅಂದೆ ಓ ಅಂದ ಒಂದು ಬಡದಜಿ ಮೇ ತಿಕ್ಕಿಯರ್ ಲಾಸ್ಟ್ ವೀಕ್ ಬರೇ ಬಂಡ್ಯಾರ ಅಂಚೆ ಬತ್ತಿದ್ದೆ ಬಾರಿ ಖುಷಿ ಬಾರಿ ಖುಷಿ ತುಳಿಯೋರು ಅಂತ ಬಾರಿ ಖುಷಿ ಜನ ಸಾಗರ ಬಾರಿ ಖುಷಿ ಬಾರಿ ಖುಷಿ ಆಪುಂಡು ಬಾರಿ ಖುಷಿ ತುಳುವೆರು ಕನ್ನಡಿಗರು ಕೊಂಕಣಿ ಬ್ಯಾರಿ ಓಲ ಬಡ್ಲ ಸಪೋರ್ಟ್ ಮಾಡ್ತಾರೆ ದಟ್ ಇಸ್ ದ ಗ್ರೇಟ್ ಥಿಂಗ್ ಆಫ್ ನಮ್ಮ ರಿಯಲ್ ಎಂಕ್ಲೆ ಒಂದು ಪ್ರೌಡ್ ಫೀಲ್ ಆಪುಂಡು ಸರ್ ಅಂಚನೆ ಒಂದು ಸರಿ ಥ್ಯಾಂಕ್ ಯು ವೆರಿ ಮಚ್ ಗಾಡ್ ಬ್ಲೆಸ್ ಯು ಜೈ ತುಳುನಾಡು ಸರಿ ಪ್ರೇಮ್ ಜಿ ಮಸ್ತ್ ಖುಷಿ ಟುಲ್ಲೆ ರೀತೆ ಜನ ತೂದು ಮಸ್ತ್ ಎಡ್ಡೆ ಉಂಡು ಮಸ್ತ್ ಜನ ರಿವ್ಯೂ ಬಂದಾಗ ಖುಷಿ ಆಪುಡು ನಿಕ್ ಈರೋಜಿ ಮಸ್ತ್ ಎಫರ್ಟ್ ಪಾಡೊಂದುಲ್ಲ ರಣ್ಣ ನಮ್ಮ ಪೂರೆಲ್ಲ ಆ ಟೀಮ್ ನ ರೆಪ್ರೆಸೆಂಟ್ ಮಲ್ಪೋರಿ ನಿಜ ಅದು ಅಂಚನಾಗ ಅವು ಒಂಜಿ ಜನ ಬೋಡಿ ಅಪ್ಪ ಒಂಜಿ ಪುದಾರಂದ ಬೋಡು ಸಂಘದ ಕಡ್ಲೆ ಬಲ್ಲೆ ಟ್ರೆಡಿಷನಲ್ ಪಕ್ಕ ತುಳುನಾಡು ವಿಶೇಷ ನಮ್ಮ ಮಾತೆಲ್ಲ ತುಳುವೆರಂಜಿ ಒಟ್ಟು ಸೇರ್ನಾಗ ಒಂಜಿ ಆಪಿನ ಒಂಜಿ ಖುಷಿ ಗೌಜಿ ಗದ್ದಲ ಬಾರಿ ವಿಶೇಷ ಅವೇ ಊರ್ದ ಒಂಜಿ ಎನ್ವೈರನ್ಮೆಂಟ್ ತಿಕ್ಕೊಂಡು ಕರೆಕ್ಟ್ ಪೂರ ಊರ್ದಾಕಲ್ ತಿಕ್ಕೊಂಡು ಫಸ್ಟ್ ಆಫ್ ಆಲ್ ಇಂಕ್ಲ ಅಂಚನೆ ಊರ್ದಾಕಲ್ ತಿಕ್ಬೇರಂಡು ಪಂಡದು ಸೂರ್ಯನ ದುಬೈಗೆ ಬತ್ತು ಆಲ್ಮೋಸ್ಟ್ 7 months ಆಯ್ನಾತ್ರೆ ಸುಂದರನ ಫಸ್ಟ್ ಎಡ್ ಇವೆಂಟ್ ಬೋಣಿ ಆಂಡಿರ್ನಪ್ಪ ಫಸ್ಟ್ ಖುಷಿ ಅಂಡ್ ಎಸ್ಪೆಷಲಿ ಇಂದು ಫುಡ್ ನಮಕ್ ಒಂಥರ ಉರುಡು ತಿನ್ಲ ಫೀಲ್ ಬರೋದು ಯೂಶುವಲಿ ನಮ್ಮದು ಓವು ಇಲ್ಲಲ್ ಮಂತಿನಲ್ಲ ಜಾಸ್ತಿ ಇಲ್ಲರ ಫೀಲ್ ಈಗ ಅವು ಫೀಲ್ ಇತ್ತೆ ಊರು ಬರ್ತೀನಿ ಆತ ಎಂಕ್ಲಕ ಮಸ್ತ್ ವರ್ಷ ಅಡುಪುನಕ್ಲಿ ಫುಡ್ ಅಲ್ಲ ಅತೆ ಬೇರೆ ತೆಂಚ ಉರುಡು ಬರ್ತೀನಿ ಅಂದ್ರೆ ಸೀದಾ ಒಂಜಿ ಲಕ್ಕಿ ಬೇರೆ ತಿಕ್ಕಿನಿ ಎಂಕ್ಲು ಮಸ್ತ್ ವರ್ಷ ಹಿಡಿದು ಒಂಜಿ ಈವನ್ ಈ ಕಡ್ಲೆ ಮನೆಯಲ್ಲಿ ನಮ್ಮ ರೂಬುಡು ಮಂತಿನಲ್ಲಿ ಇದು ಟೇಸ್ಟ್ ಆಗ್ತದೆ
ಬಾರಿ ಬಾರಿ ಶೋಕದ ಒಂಜಿ ಪ್ರೋಗ್ರಾಮ್ ನಮ್ಮ ಗೇಮ್ಸ್ ಪಾರ್ಟಿಸಿಪೇಟ್ ಮಾಡ್ತಾರಾ ಈಚೆ ಒಂಜಿ ಬತ್ತದ ಅವ ಇಂಚಿ ಅಲ್ತ ಈವೆಂಟ್ ಅವೊಂದು ಇತ್ತಂಡು ಅವ ಇವಾಗ ಡೈರೆಕ್ಟೇನೆ ಬತ್ತಿನ ನೆಕ್ಸ್ಟ್ ನಮ್ಮ ಮನ್ಪುಗ ಬಂದೊಲ್ಲ ಸರಿ ಕೆಲವು ಗೇಮ್ಸ್ ಪೂರ ಉಂಡು ಅಣ್ಣ ಪಾರ್ಟಿಸಿಪೇಟ್ ಮಾಡ್ತೀವಿ ಬರೋದು ಗ್ರೇಟ್ ಇಂಚೆನೆ ಬರೋದು ಸಪೋರ್ಟ್ ಮಾಡ್ತೀವಿ. ಒಂಜಿ ಖುಷಿತ ಸಮಾಚಾರ ಪಂಡ ಇಂಚಿನ ಒಂಜಿ ಇವೆಂಟ್ಗೆ ಬತ್ತುಂಡ ಮೇರ್ ಎನ್ನ ಬೆಸ್ಟ್ ಫ್ರೆಂಡ್ ಎನ್ನ ಕಾಲೇಜ್ ಕ್ಲಾಸ್ಮೇಟ್ ಆಂಡ ಮೂಲು ಓಲ್ಲ ತಿಕ್ಕುಜ ನಮ್ಮ ಬಟ್ ಇಂಚಿನ ಒಂಜಿ ಇವೆಂಟ್ ಆಯ್ನ ತಿಕ್ಕಿಯ ಎಂಚಾಂಡು ಸುನಿಲ್ ಪಾಯಸ ಎಂಚಾಂಡು ಪಾಯಸ ತಿನ್ನೋಲ್ಲ ಬಾರಿ ಶೋಕ್ ಬಾರಿ ಟೇಸ್ಟ್ ಪಾಯಸ ನಮ್ಮ ಊರ್ದ ನೆಪ ನಮ್ಮ ಪೂರ ತೂನಾಗ ಬಟ್ ಆಕ್ಚುಲಿ ಎಡ್ಡೆ ಪ್ರೋಗ್ರಾಮ್ ಪೂರ ಊರ್ದ ಪೂರ ತಿಕ್ಕುವೆರು ಖುಷಿ ಆಪ್ ಓಕೆ ಎಂಜಾಯ್ ಮಲ್ಪ್ಲೆ ಗೇಮ್ಸ್ ದಾದಾರಿ ಒಂಜಿ ಬ್ಯಾಂಡ್ ಮಾಡಿದ ಗೊಬ್ಬರ ಸ್ಟಾರ್ಟ್ ಮಲ್ಪ್ಲೆ ಬ್ಯಾಂಡ್ ಗೊಚ್ಚಿ ಎಂಕಲ್ ನಾನು ಎಂಕ್ಲೆಗೆ ಪ್ರಾಯ ಎಂಕಲ್ ಪರಬ ಅವು ಅಂಚಪ್ಪ ಎಂಕಲ್ ಆಂಡ್ ನಾವು ಗೊತ್ತಪ್ಪ ನೈಟ್ ಓಕೆ ಸೊ ನಮ್ಮೊಟ್ಟಿಗೆ ಉಳ್ಳೇರು ಶೋಧನ್ ಪ್ರಸಾದ್ ಸರ್ ಬೊಕ್ಕ ಸುದರ್ಶನ್ ಸರ್ ನಾನು ದುಂಬು ಪಂಡಿಲಕ್ಕನೆ ನಮ್ಮ ತುಳುವ ಒಂದು ಓವೆ ಇವೆಂಟ್ ಪ್ರೋಗ್ರಾಮ್ ಕಲ್ಚರಲ್ ಆವಡು ಓವೆ ವಿಷಯ ಆವಡು ಯಾಪಲ್ಲ ಸಪೋರ್ಟ್ ಉಪ್ಪುಂಡು ಇನಿಷಿಯೇಟಿವ್ ಪೂರ ಒಂಜಿ ಆರ್ಗನೈಸ್ ಮಲ್ಪನಂಚಿನ ಜನ ಎಂಚಾಂಡ ಸರ್ ಬಾರಿ ಶೋಕ್ ಆಂಡ್ ಬಂಡ ಯಾನ್ ಯಾಕಡೆ ಪಂಡೆ ಇಂಜಿನ ಬಂಡ 2012 ಎಂಕಲ್ ತುಳುವೆರೆ ಪರ್ಬ ಬಂದು ಮಲ್ದಿತ್ತ ಅಪ್ಪ ಎನ್ನ ಮೂವಿಲ ಲಾಂಚಿಂಗ್ ಇತ್ತು ಸ್ಟೇಜ್ ಅವೇ ವೇದಿಕೆ ಒಂದು ಸಂಸ್ಥೆ ಲಾಂಚ್ ಆಗಿ ಐಟ್ ತುಳು ಲಿಪಿನ ಲಾಂಚ್ ಮಾಡ್ತದೆ ಆನಿ ಸೊ ನೈನಿ ಕರೆಕ್ಟ್ 15 ವರ್ಷ ಕರೆಕ್ಟ್ 12ನೇ ವರ್ಷ ಪ್ರತಿ ವರ್ಷ ಬರ್ಪಾರ ಎಂಕ ಒಂಜಿ ಖುಷಿ ಬಂಡ ಆನಿಷ್ಟು ಮಾಡ್ತೀನಿ ಇನಿಲ್ಲ ಎಂಕೆಲ್ಲ ಬರ್ಪಣಿ ಯೋಗ್ಯತೆ ತಿಕ್ಕೊಂಡು ಇನಿಲ್ಲ ಈತ ಪೊರ್ಲುಡು ಈತ ಮಲ್ಲ ಪೊರ್ಲು ಅಟ್ಟನೆ ಪಂಡ ಮಲಮಲ ಸಂಗಲ್ ಉಲ್ಲ ಆನ ನಮ್ಮ ತುಳುವ ಶೈಲಿ ತುಳುವ ಅನ್ಪೇರು ಆ ನಮ್ನೆ ಬಂದ ತುಲೆ ಗಂಜಿ ಬಲ್ಯಾರ್ದ ಒಂದು ಆಟೋಟ ಸ್ಪರ್ಧೆ ಬಕ ಈದ ಇಂಚಿನ ಪೂರ ಬೆಲ್ಲ ನೀರು ಇಂದು ಪೂರ ನಮ್ಮ ಸಂಸ್ಕೃತಿನೇ ಈ ಮಣ್ಣು ಒರಿಪಾಂಡ ಇಂದು ಒಂಜಿ ಸಂಘ ಒರಿಯೋಡು ನನಾತ್ 1000 ವರ್ಷ ಒರಿಯೋಡು ಪಂಡ ಒರಿಯೋದು ಪೀಳಿಗೆ ಒಂಜಿ ಪೀಳಿಗೆ ನನ್ನ ಪೀಳಿಗೆ ಪೋಂದೆ ಪೋಡು ಎಂಕ್ಲಿತ್ತನಲ್ಲಿ ಇಜ್ಜಿನೆಲ್ಲ ಈ ಸಂಘ ಮೂಲು ಪಡುವನ್ನ ಎಂಕ್ಲೊಂಜಿ ಆಶೀರ್ವಾದ ಒಂದು ಸಂಘ ಪಂಡ 11 ವರ್ಷದ ಹೆಚ್ಚಿ ನಡಪೊಂದುಂಡು ಆಂಡ ಎಂಕ್ ಗೊತ್ತಾತೀನಿ ಇನಿ ಪಂಡ ಅಂದ್ ಪಂಡ ಯಾನ್ ಗೊತ್ತುಂಡು ಆಂಡ ಈತ್ ಪ್ರೋಗ್ರಾಮ್ ಬರದಲ್ಲ ಗೊತ್ತಿತ್ತೀಜ ಎಂಕ್ ಆಂಡ ಇನಿ ಗೊತ್ತೂದು ಎಂಕ್ ಮನವರಿಕೆ ಆಂಡು ಎಂಚಿನ ಬೇಲೆ ಮಲ್ಪೆರು ಜೋಕುಲು ಒಟ್ಟಾದು ನೆಟ್ ಎಂಚಿನ ಪಂಡ ಆಕುಲು ಸ್ಪಾನ್ಸರ್ಶಿಪ್ಗೆ ಅದೊಂದು ಮಲ್ಪನತ್ತು ಆಕ್ಲಕ್ಲನೆ ಕಾಂಟ್ರಿಬ್ಯೂಷನ್ ಪಾಡ್ದು ಒಟ್ಟು ಒಂಜಾತು ದುಡ್ಡು ಮಲ್ತದ್ದು ಈ ಬೇಲೆ ದಾಂತಿನಕ್ಲಿಗೆ ಬೇಲೆ ಕೊರ್ಪ ಒಂದನ ಬೊಕ್ಕ ಹುಷಾರ್ ದಾಂತಿನಕ್ಲ ಕ್ಯಾನ್ಸರ್ ಪೇಷಂಟ್ ದಕ್ಲೆನ ಮಸ್ತ್ ಸಮಾಜ ಸೇವೆ ಬೇಲೆ ಮಲ್ಪೊಂದಿತ್ತಿನ ಸಂಘ ಒಂದು ನಾನಾಲ ಒಂದು 100 ವರ್ಷದಿಂಚಿ ದುಂಪು ಪವಡ್ ಈ ಜೋಕ್ಲೆಗ್ ನನಾತ್ ದೇವರು ಆರೋಗ್ಯ ಶಕ್ತಿ ಕೊರಡು ನಮಲ ಆ ಸಂಘದ ಒಟ್ಟಿಗೆ ಉಲ್ಲ ಪಣದ ಯಾನಿನಿ ಭಾಷೆ ಕೊರೊಂದುಲ್ಲ ಪಾಯಸ ತಿನ್ನುವುದಿಲ್ಲ ಪಾಯಸ ತಿನ್ನಾಗ ನಮ್ಮ ತುಳುವ ಬಾಂಧವ್ಯರು 2 ಜನ ತಿಕ್ಕಿಯರು ಎಂಚಾಂಡೆ ಪಾಯಸ ಬಾರಿ ಶೋಕ್ ಇತ್ತು ನಮ್ಮನ್ನ ಒಂಜಿ ಮಸ್ತ್ ವರ್ಷ ತುಂಬು ಕುನೈಲ ಕಾಣೆ ಅಣ್ಣ ನಮ್ಮ ಅಜ್ಜಿನ ಪುರ ನೆನಪಾಂಡು ಅಪಗ ಪುರ ನಮ್ಮ ಊರುಡು ಪುರ ಇಂಚ ಉಂಟು ಅಂಚ ಗಂಜಿ ಹಾಕೊಂದು ಕಜ್ಜಿ ಪೂರ ಅಂಚಂದು ಬಾರಿ ಶೋಕ್ದೊಂಜಿ ಪ್ರೋಗ್ರಾಮ್ ಒಂದು ಎವ್ರಿ ಇಯರ್ ಮಲ್ತೊಂದುಲ್ಲೇರು ಮಕ್ಕಳು ಆಲ್ಮೋಸ್ಟ್ 17 ಐ ಥಿಂಕ್ 11th ಇಯರ್ ಅಂಚದು ಎವ್ರಿ ಇಯರ್ ಇಂದ ಪುಡಿ ಈ ಸರ್ತಿ ಓಕೆ ಜನ ಉರ್ಲೇರು ಎಡ್ಡೆ ನೆಟ್ ಆವೊಂದಿತ್ತು ತುಂಬುಲ ನೆಟ್ ನಮ್ಮ ಪೂರನೆಲ್ಲ ಸಪೋರ್ಟ್ ಮಲ್ಪೊಂಡು ನಮ್ಮ ಬಾರಿ ಪುರದ ಪ್ರೋಗ್ರಾಮ್ ಉಣಸ್ ಮೇನ್ಲಿ ಉಣಸ್ ನಮ್ಮ ಪಾಯಸ ಪುರ ತಿಂದ ಬಾರಿ ಶೋಕದ ವ್ಯವಸ್ಥೆ ಬೊಕ್ಕ ಗ್ರಾಮೀಣ ಗೇಮ್ಸ್ ಪೂರ ಬಾರಿ ಆತ ವ್ಯವಸ್ಥೆ ತೊಗೊಂಡಂಡ ಐಟ್ ಜನತ ಆಕಲ ವ್ಯವಸ್ಥೆ ಪ್ರಯತ್ನ ಏತು ಪಾಡ್ದೇರಿ ಪಂಡದ ಐಟ್ ಗೊತ್ತಾಗ್ತದೆ ಅಂದಾಜ ಇದು ಜನ ಮ್ಯಾನೇಜ್ ಮಲ್ಪನ ಅವು ಸುಲಭದ ವಿಷಯ ಐಕ ಆಕಡೆ ಮಸ್ತ್ ಥ್ಯಾಂಕ್ಸ್ ಮಲ್ಪಿನಲ್ಲ ನಮ್ಮ ಪ್ರೋತ್ಸಾಹ ಮತಿ